ಹಾಯ್ ಏನು ಚೊಲ್ಲರು ಮಾತಾ ನಮ್ಮನಿ ಮಾಮೂನ ಇಲ್ಲೊಕ್ಕೆಲ್ಗೆ ಬೈದ ಮರ ಕಂತೆ ಮಾಮೂನ ಇಲ್ಲೊಕ್ಕೆಲುಂಡು ಅಂಚೆ ಇಲ್ಲೊಕ್ಕೆಲ್ ಬೈದು ಕೋಡೆ ಬೈದ ಇತ್ತೆ ಫುಲ್ಲು ರೆಡಿ ಆದ ಸಾರಿ ತುತ್ತು ಪಿದಾರ್ದ ಇತ್ತೆ ಪೋಪುನಿ ಇಲ್ಲೊಕ್ಕೆಲ್ಗೆ ಪೂರ ಪೋತೇರು ಎನ್ನ ಮಗಲ್ ತುಲಿ ಸಾರಿ ತುತ್ತದ ಅಲ್ಲಿನಿ ಫುಲ್ಲು ಸುಲತ ಅಂಚ ಪಿದಾಡ್ಯಾ ನಾನು ಎಲ್ಲಿ ಮಗಲ್ಲ ನಾನು ಆತಿದ್ದೆ ಪಿದಾಡ್ದು ಪುರ ಬೈತು ಜಾಲಿ ಅಂಚ ಎಂಕ್ಲ ಮಾತ್ರ ಪಿದಾಡ್ನಿ ಮತ್ತೆ ಇಲ್ಲೊಕ್ಕೆಲ್ದಾಡೆ ಪೋಪ ಮೊಕ ಅಲ್ಪ ವೀಡಿಯೋ ತೂಕ ಮಸ್ತ್ ಜನ ಇತ್ತನ ಮೊಬೈಲ್ ಪತ್ತೊಂದು ಇಂಚು ಪ್ಯಾರೆಡ್ ಆ್ಯಪ್ ಏತು ಮೊಬೈಲ್ ವೀಡಿಯೋ ದೆಪ್ಪರ ಅಪ್ಪನಾತು ವೀಡಿಯೋ ದೆಪ್ಪುಗ ಅಂದು ಓಕೆ ತೂಕ ಇಲ್ಲೊಕ್ಕೆದ ಇಲ್ಲ ಪೋಯಿ ನಮ್ಮ ಮಗ ನಮ್ಮ ಇಲ್ಲೊಕ್ಕೆಲ್ಗೆ ಸೋಕ್ ಅಂದ ಮದಿ ಮೆಂದೆ ಬರ್ಪುಣಿಂದು ಇಲ್ಲೊಕ್ಕೆಲ್ಗೆ ಸೋಕ್ ಅದು ಪಿದಾಡೊಂದುಲ್ಲೆ ರಪ್ಪ ಎಂಕ್ಲ ತುಲಿ ಸೋಡಿ ಪಾತು ಸೀರೆ ಪುರ ತುತ್ತಾಯಿನಿ ಅಜ್ಜಿ ಅಜ್ಜಿ ದೊಡ್ಡಮ್ಮನ ಅಮ್ಮ ಎಂಕಲ್ನ ಅಜ್ಜಿ ಅಮ್ಮನಮ್ಮ ಇತ್ತ ಮೂಲಿಪ್ಪುನಿ ದೊಡ್ಡಮ್ಮನೆತಿ ಐಕ್ ಬನ್ನೆ ಅಮ್ಮನಲ್ಲ ಅಮ್ಮನಿ ದೊಡ್ಡಮ್ಮನಲ್ಲ ಅಮ್ಮನಿ ಎಂಕಲ್ನ ಅಜ್ಜಿ ದಂದಾಡ್ಲಿ ಅಪ್ಪೆ ಸೋಕುಂಡ ಸೀರೆ ಸೀರೆ ಸೋಕುಂಡ ಸೋಕುಂಡೆ ಅಪ್ಪ ಉಂತೀರು ಅಪ್ಪಜಿ ಚೂರು ಉಂಟೋಲಿ ಅಪ್ಪೆ ಬೇನೆ ಬರೋದು ಹಾಲೆಜ್ಜ ಅಪ್ಪೆ ಉಂತಲೆ ಚೂರು ಉಂತಲೆ ಇಜ್ಜವೆ ಆರು ಪೋಡಿಗೆ ಅಂಚ ಉಂಟಾಡು ಬಲೆ ಅಪ್ಪಜಿ ಶೋಕ ಪೊಯ್ ಅರೆ ಎಂತೆರ್ತೊಂದು ಅದು ಕುಲ್ ಕುರ್ಸು ಫುಲ್ ಆವಡೋದು ಹಾಂ ಲೇತೊಂದು ಐಕೆ ಪತ್ತೆ ಅಪ್ಪ ಮಗನೆಲ್ಲ ಹೋಗ್ನಿಲ್ಲ ಇಲ್ಲೊಕ್ಕೆಲ್ ಮಂಚನೆ ಹಿರಿಂಗು ಮಸೆನಾಗ ಕೋಪ ಮಸೇವುನಿ ಒಂಜಾತಿ ನಾಮ ಈರು ಮಸೇನ ತೆಂಚಿನ ಮಂತ್ರ ನಮ್ಮ ಕ್ಯಾರ್ ಬಂತುಜ ಗೊತ್ತಾಂಡೆ ನಮ್ಮ ಕೈದು ಮಲ್ಲ ಕಣ್ಣು ಮಂತೆಲ್ಲ ಗೊತ್ತುಂಡು ಅಂದು ಇರ್ನೇದು ಮಲ್ಲ ನಿನ್ನ ಕಣ್ಣು ಉಂಡು ಅಮ್ಮಿ ಇಲ್ಲಿ ಅಮ್ಮಿ ನಿಲ್ಲಕ್ಕೆಲ್ಲಿ ಅಮ್ಮಿ ಶೋಕ್ ಆತಲ್ಲ ತುಲಿ ಯಾನೆ ಪಿದಾಡ್ಪಾತೇನೆ ಅಂಚೆ ಶೋಕ್ ಆತಲ್ಲ ಅಲ್ಲಿ ಉಂದರುಲ್ಲೇರು ಸಾಸಕೆರುಲ್ಲೇರು ಸಾಸಕೆರು ಏಪಲ ಕೈ ಮುಗಿನ ಒಂಚೂರು ಅವು ಬುದ್ಧಿಯೇ ಪಲೆಕ್ಕು ಪೂಜೆ ಕೊಲ್ದೇರು ಓಕೆ ಒಂಚೂರು ಹಂಚಬೇಕು ಓಂ ಧ್ರುವಾದ್ಯೋ ಧ್ರುವ ಪೃಥಿವೀ ಧ್ರುವ ಸಪ್ಪರ್ವತಾಯಿನೇ ಧ್ರುವಂ ವಿಶ್ವಮಿದಂತಗ ಧ್ರುರಾಜಾಂಶಾಮಿಂ ಧ್ರುವಂ ತೈರಾಜಾ ವರ್ಣೋ ಧ್ರುವಂ ದೇವೋ ಬೃಹಸ್ಪತಿಃ ಧ್ರುವಂ ತೈಂದ್ರಷ್ಟಾಗ್ನಿಶ್ಚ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 ಾ
ಫುಲ್ಲು ಗೋಡೆ ಕಬಟ್ಟು ಒಂದು ಬೆಡ್ರೂಮ್ ಒಂದು ಇನ್ನೊಂದು ಇನ್ನೊಂದು ಕಿಚನ್ ಕಿಚನ್ದ ಸೈಡೇ ಟಾಯ್ಲೆಟ್ ಬಾತ್ರೂಮ್ ಪಕ್ಕೊಂಜಿ ಕುಡೊಂಜಿ ಬೆಡ್ರೂಮ್ ಇದೊಂಜಿ ಕಬಟ್ ಮಸ್ತ್ ಶೋಕ್ ಉಂಡು ಮಸ್ತ್ ಇಷ್ಟ ನನಗೆ ಕಬಟ್ ಈ ಸೈಡ್ ಉಂಟು
ಡಬಲ್ ಡೋರ್ अहेणमान पूर्णे पूर्तिरुषं समानाय प्रमोषे अस्मिन् कलशे पूर्वस्व पूर्णायर्मा सार्यं यामि वास्तवोष्पदेवत्या वस्वास विशो अनमीवो भवान् यत्तेव हि प्रसन्नो भवति भूवस्व सुपूर्वस्व वास्तवकेर्मा सार्यं पूजयामि ಜೋಕಂತದೆ ಅಲೆನೆ ಕರ್ತಜಿ ಪದ ಸಾರಿ ಪಂಡದು ಎಲ್ಲೆ ಮಗಲು ಇಜ್ಜಾಂದ್ರೆ ಚೆಂಚುತ್ತಲೆ ಸ್ಟೈಲ್ ಆತ ಇರೆಲ್ಲ ತೆಜ್ಕೊಂದಿಲ್ಲ ಪೂರೆಲ್ಲ ತೆಜ್ಕೊಂದಿಲ್ಲ ಅವೇ ಆಯ್ ಮನ್ಕ್ಲೆ ಎನ್ನ ಮಾಮ ಮಲ್ಲ ಮಾಮ ಆಯ್ ತುಲೆ ಸ್ಟೈಲ್ ಆತೀರಿ ಪೂರ ಇದಾರು ಇನಿ ಪೂರ ಮೊಬೈಲ್ ಫೋಟೋ ತೆಗೆದು ಪೂರೇನಲ್ಲ ಮೊಬೈಲ್ ತಿಂದಿನ ಆತು ಫೋಟೋ ಇದೆ ಪೂರೇನಲ್ಲ ಮೊಬೈಲ್ ತಿಂದಿದ್ರ ಅದು ಉಂಟರ ಹುಟ್ಟುಜರು ಮಾರ ಫೋಟೋ ಸುಬಾ ಸುಬಾ ಎನ್ನ ವೀಡಿಯೋ ತಿಜ್ಜಾಲು ಅದು ಬೇಲೆ ಗೋಪನೆ ಇರ್ದಾರೈತೆ ತಿಕ್ಕುಜಾಲು ವೀಡಿಯೋ ಫುಲ್ಲು ಬಿಸಿ ಅದು ಸುಬಾನ ಫ್ಯಾನ್ಸ್ ಮಸ್ತ್ ಕೇನು ಸುಬದಾನಿ ವೀಡಿಯೋ ಅಂಚ ಸುಬಾಗಿತ್ತೆ ಫುಲ್ ಬಿಸಿ ಅಂಚ ಬಿಸಿ ಬೇಲೆ ಗೈಸ್ ಹಾಯ್ ಎಂಚೊಲ್ಲಾರು ಪೂರ ಅಲ್ಲಿರ್ತದಲ್ಲ ಬೇಲೆ ದಿತ್ತೆ ಅವಳ ಬರ್ತೀನಿ ಮಧ್ಯಾಹ್ನ ಕೊಟ್ಟು ಬರ್ತೀನಿ ಅಲ್ಲಿ ಇದಿಲ್ಲ ಬಿಸಿ ಸುಬ ಏರು ಕೆಲವರು ಕೇಂದ್ರೆ ಅಂದ ಏರು ನಿನ್ನೆ ಬಂತೀನಿ ಎನ್ನ ಮೆಗ್ಗೆನ ಬಡೀಲಿ ಎನ್ನ ಸಂತ ಮೆಗ್ಗೆನ ಬಡೀಲಿ ಮಸ್ತ್ ಎಲ್ಲ ವಿಡಿಯೋದು ಹೆಲ್ಪ್ ಅನ್ಪಲ್ಲೆ ಪೂರಾಗ ರಪ್ಪ ವೆಹಿಕಲ್ ಒಂಜಿ ವರ್ಕ್ ಪ್ರಧಾನ ಮಂತ್ರಿ ಎಪ್ಪನಾಗ ವಿಡಿಯೋ ಬರ್ತೀನಿ ಚಾನೆಲ್ ಚೂರು ತುಂಬು ಪಾಟ್ ಸೈಟ್ಲ ಥ್ಯಾಂಕ್ ಯು ಮಸ್ತ್ ಮಲ್ಲ ಎಂತ ಗುರ್ತುಂಡು ಅಂಡ ಅಕ್ಕಲೆ 2 ಜನ ಮಸ್ತ್ ಎನ್ನ ಚಾನೆಲ್ ಮಸ್ತ್ ಸಪೋರ್ಟ್ ಮಂದಿರು ವಿಡಿಯೋ ಕಾಡು ಒಬ್ಬನೇ ಕಾಡು ಲೆಪ್ಪುನಾಗ ಪೂರೆ ಕ್ಲಬ್ ಇದೆ ಝೂಮ್ ಅಂತ ತಜಿಪಾವಡ ಅದನ್ನ ಕೈತಾಡ ಅರ್ಪೇನ್ ಅದೇ ಹಾ ಅಂದ ಹಾ ಥ್ಯಾಂಕ್ ಯು ಸಬ್ಸ್ಕ್ರೈಬ್ ಅಂದಾರ ಅವೇನ ಸಬ್ಸ್ಕ್ರೈಬರ್ ಬಂದ ಅಂದು ಏತು ಸೋಕು ಪಿದಾರ್ದು ಪಾಪ ದೆಕ್ಕದು ಬತ್ತನೆ ಉರ್ದು ದಕ್ಲು ಮಲ್ಲ ಅದು ಬರ್ತದೆ ಮಲ್ಲ ಕಡಾಯಿನ ಉರ್ದುದು ಸಪುರ ಐಕ್ಯಾರೆ ಗೊತ್ತುಂಟಲ್ಲ ಎಂಚ ಆರೊಂಜಿ ಓನರ್ ಅಂಗಡಿದ ಅಂಚ ಬೊಡೆದಿ ಓ ಸೀರೆ ತುತ್ತನ ಸಪುರ ತೋಜು ಅಲ್ಲ ಅಂದು ರಾದಮ್ಮೆ ಪೊಕ್ಕಡೆ ಆರು ಮಸೆ ಅರ್ನೆ ಮಾತ್ರ ಮಸೆ ಪುನಿ ಮಾತ್ರ ದಾದ ಟ್ಯಾಂಕು ಟಿಂಕ್ ಅಂತಂದು ఈ రక్లేకి కొరండేరండి ఎంకులోడు సెక్ ఆంటీ తీయరా బుజి ఎంకులే కర్లే అమ్మిదే తన పేరు అమ్మి అది అమ్మి కొరలే పేరు ಹೆಂಗ ಅಂದ್ರೆ ನಾನು ಒಂದ್ಸಲ ಮೇಕಪ್ ಮಂದೆ ನಿಜದ ನಿಖಲ್ ಮೇಕಪ್
ಕಪ್ಪಕ್ಕೆ ಇಂಡಿಯಾ ಆನಸ್ ಗಿಫ್ಟ್ ಕೊಡ್ತಾನೆ ಯಾಪಂಡೆ ಮೇಕಪ್ ಅಂತಲಕ ತೋಜನ ಚೂರ್ಲ ತೋಜನ ಮೇಕಪ್ ಅಂತಲಕ ಮೇಕಪ್ ಮನ್ಪುಜಿ ಸತ್ಯ ಯಾನ್ ಕಾಲೆಂಚುಲ ಲಿಪ್ಸ್ಟಿಕ್ ಮಾಡಿ ಹೊರತು ಮೇಕಪ್ ಎನ್ನ ಮೊನೆ ಪತ್ತುಜಿ ಮೇಕಪ್ ಮನ್ಪುಜಿ ಇದೇ ಬಂದಿರ್ಬೋದು ಶೋಕಾತನ ಭಾರತ ಮಾತೆನ ದಿತ್ತೇರು ಫೋಟೋ ದಿತ್ತೇರು ತೂಲೆ ವಿಡಿಯೋ ಮಂತೇನಾ ವಿಡಿಯೋ ಅಂತ ಯೂಟ್ಯೂಬ್ ಅಲ್ಲಿ ಲೈಕ್ ಥ್ಯಾಂಕ್ ಯು ಲೈಕ್ ಕೊರ್ಪಾರ್ಗೆ ಊರಲ್ಲಂದೆ ಎಂದು ಪೂರ ಯಾನೆ ಕೊರ್ನ ಈತಲ ಇದ್ದಿಗ ಇಸ್ಕೊಕ್ಕ ಯೂಟ್ಯೂಬ್ ಬೈದ ಕಾಸು ಗಿಫ್ಟ್ ಕೊಡ್ತೀನಿ ಮತ್ತೆ ಗಿಫ್ಟ್ ಕೊಡ್ತಾ ಇದ್ದೀನಿ ಎಂತ ವಿಡಿಯೋ తీయಲು ಕರೆದಿದ್ರಿ ನಾನು ಗಿಫ್ಟ್ ಕೊಡ್ತೇವೆ ಎನ್ನ ಮಾಮ ತುಲೆ ಒಂಜಿ ಕಲ್ಲೆ ಒಂಜಿ ಲೈಕ್ ಕೈ ಜಾರು ಉಂಟುದಲ್ಲ ಹೋಗ್ತೇನೆ ಯಾವ ಬೊಕ್ಕಲ ಕೈ ನೀರು ಉಪ್ಪಾಡು ಪೂರೈಕತೆ ವೀಡಿಯೋ ಕನಿಯಾ ವನಸ ಒಂದುಂಡು ಪೂರ ನಿಂಗೊಂದು లేదు ಸೊಬతో ఉజ్జాలు సరితల తోజ్జాలు ವನಸ ಒಂದುಂಡು ಎನ್ನ ಕೈ ಅಡ್ಡ ಬರ್ಪುನಿಯ ವನಸ್ ಮಂತ್ನಾಗ ಕ್ಲಿಯರ್ ಹಾಕಿ ಬಾರಿ ಬಂದು ವೀಡಿಯೋ ತೆಪ್ಪರ ದಿಕ್ಕು ಬೊಕ್ಕ ಉಂಟು ಮಹಿಳೆಯರು ಯೂಟ್ಯೂಬ್ ಅಧ್ಯಕ್ಷರು ಮುಲ್ಲೇರು ವಲಸೊಂದುಲ್ಲೇರು ಹೌದಾ ಯಾರು ಬಂದ ನಮ್ಮನ್ನ ವಿಡಿಯೋ ಬಿಡ